solmelu ಬಂದುಲೆ ನಿಕುಲು ಪಾಂಡಲ ಇಂಚ ಕಡ್ಲೆ ಸೊಕ್ಕ ಮಲ್ತುದಾರ ಮಲ್ತುದಿಜ್ಜಂಡ ಅವರ ಇಂಚ ಮಲ್ತುತೂಲೆ ಎಂಚ ಆಪುಂಡು ಪಂದ್ ಕಮೆಂಟ್ ಮಂತ್ ಪನ್ಲೆ. ಇಂದು ಎನ್ನ ಅಜ್ಜಿ ಮಂತೊಂತಿನ ಸ್ಟೈಲ್ ಯಾನ್ ಮಂತೊಂದುಲ್ಲೆ ಇನಿ ಬಲೆ ತೂಕ ಇಂಚ ಮನ್ಪುನೊಂದು. ನಿಕ್ಲೆಗ್ ಏತ್ ಖಾರ ಬೋಡು ಆತು ಮುಂಚಿ ಚೂರು ಕೊತ್ತಂಬರಿ ಚೂರು ಜೀರಿಗೆನು ಫಸ್ಟ್ಗ್ ಫ್ರೈ ಮಂತೊನೊಡು. ಅವೆಡ್ದು ಬೊಕ್ಕ ಚೂರು ತಾರೆ ಎಣ್ಣೆ ಬೆಚ್ಚ ಆನಾಗ ಅವೇಕ್ ಚೂರು ನೀರುಳ್ಳಿ ಬೇಸೊಪ್ಪು ಬೆಳ್ಳುಳ್ಳಿ ಮಂಜಲ್ ತಾರಾಯಿ ಚೂರು ಪುಳಿ ಅವೇ ಫ್ರೈ ಮನ್ಪೊಡ್ಚಿ ಪ್ಲೇಟಡ್ ದೀತೆ ಬೆಳ್ಳುಳ್ಳಿ ಇತ್ತೆ ಫ್ರೈ ಮನ್ಪರೆ ಬೇಸೊಪ್ಪು ಪಾಡೋಡು. ಬೇಸೊಪ್ಪು ಚೂರು ಫ್ರೈ ಆನಾಗ ಬೆಳ್ಳುಳ್ಳಿ ಪಾಡ್ದು ಚೂರು ಫ್ರೈ ಮನ್ಪೊಡು. ಅದರದ್ದು ಬೊಕ್ಕ ತಾರಾಯಿ ಪಾಡೋಡು ಮಂಜಲ್ ಪೊಡಿ ಪಾಡೋಡು. ಅವೇನು ಹೆಡ್ಡೆ ಸ್ಮೆಲ್ ಬನ್ನೇಟ ಫ್ರೈ ಮನ್ಪೊಡು. ಶೋಕು ಫ್ರೈ ಮಂತನೋಡು. ಕರೆಂಟರ ಬಿಡ್ರೆ ಬಲ್ಲಿ ಫ್ರೈ ಆವಡು ಸ್ಲೋ ದೀದು ಗ್ಯಾಸ್ ಸಿಮ್ ಹೊಡೆದೀದು ಫ್ರೈ ಮನ್ಪೊಡು. ಖಾಲಿ ಕಡ್ಲೆ ಸುಕ್ಕ ಪಂದತ್ತು ಮನೊಲಿಲ ಪಾಡೊಲಿ ಯಾನ್ ಮನೊಲಿ ಪಾಡೋನು ಕಮ್ಮಿ. ಮನೊಲಿಡು ಹೆಲ್ತ್ಗೆ ಬೋಡ ಅಪ್ಪುನಂಚಿನ ದಾಲ ಇಜ್ಜಿ ಸೊ ಯಾನ್ ಮನೊಲಿ ಪಾಡೋನು ಕಮ್ಮಿ. ಮತ್ತೆ ನಮ್ಮ ಫ್ರೈ ಮಂತಿನ ಜೀರಿಗೆ ಕೊತ್ತಂಬರಿ ಮುಂಚಿ ಬೊಕ ಪುಳಿನ ಪಾಡ್ದು ಫಸ್ಟ್ಗೆ ನೀರು ಪಾಡಂದೆ ಡ್ರೈ ಪೊಡಿ ಮನ್ಪುಗ ಇತ್ತೆ ನೀರು ಪಾಡ್ದು ಸಣ್ಣ ಕಡೆಯೋಡು. ನಮ್ಮ ಮಸಾಲೆ ರೆಡಿ ಆಂಡಿತ್ತೆ ಇತ್ತೆಂದೇಕು ನನ್ನ ನೆಕ್ಸ್ಟ್ ನಮ್ಮ ಪೊತ್ತು ದೀತಿನ ತಾರಾಯಿ ಬೆಳ್ಳುಳ್ಳಿ ಪುರುಂಡತೆ ಅವೇನು ಪೂರ ಪಾಡ್ದು ಒಂಜಿ ಸುತ್ತು ಮಿಕ್ಸಿನ ಚಾಲ್ ಮಂತ್ ದೆಪ್ಪುಡು. ಓಕೆ ಮಸಾಲೆ ರೆಡಿ ಆಂಡ್ ಇತ್ತೆ ನಮ್ಮ ಗ್ಯಾಸ್ಡ್ ಬನಲೆನ ದೀದು ಐಕೊಂಚೂರು ತಾರಾಯಿದ ಎಣ್ಣೆ ಪಾಡ್ದು ಒಗರ್ನೆ ರೆಡಿ ಮನ್ಪೊಡು. ಯಾನ್ ಮೂಲು ತಾರಾಯಿದ ಎಣ್ಣೆ ಪಾಡೊಂದುಲ್ಲೆ ನಿಕ್ಲು ಬೋಡಾಂಡ ಹೂವು ಎಣ್ಣೆಲ್ಲ ಪಾಡೊಲಿ. ಅವೇಕು ಚೂರು ಸಾಸಿವೆ ಸಾಸಿವೆ ಪಟ ಪಟ ಉಡಾವೋಡು ಸಾಸಿವೆ ಇಡಿ ಉಪ್ಪೆರೆ ಬಲ್ಲಿ ಒಗರ್ನೆಡು ಅದ್ರದ್ದು ಬೊಕ್ಕ ನೆಕ್ಸ್ಟ್ ಐಕ್ ನಮ್ಮ ಜಜ್ಜಿ ದಿನ ಬೆಳ್ಳುಳ್ಳಿ ಪಾಡೋಡು. ಅದರದ್ದು ಬೊಕ್ಕ ಬೇಸೊಪ್ಪು ಚೂರು ಫ್ರೈ ಆವೋಡು ಬೇಸೊಪ್ಪು. ಅವೆಡ್ ಬೊಕ್ಕ ನಮ್ಮ ಮಲ್ತದಿನ ಮಸಾಲೆನ ಒಗರ್ನೆಗ್ ಪಾಡೋಡು. ಪಾಡ್ದು ಶೋಕು ಮಿಕ್ಸ್ ಮನ್ಪೊಡು. ಗ್ಯಾಸನ್ನು ಸೆಮ್ಮುಡೆ ದೀವೋಡು ಫಾಸ್ಟ್ ದಿಯರ ಬಲ್ಲಿ. ಯಾನ್ಲ ಏಪಲ ಇಂಚ ಮನ್ಪೆರೆ ಪೋಪುಜಿ ಓರೋರ ಅಂಚೆನೆ ಪೂರ ಪಾಡ್ದು ಹೊಟ್ಟೆ ಸುಂಜಿ ಮಂತ್ ಬಿಡ್ಪೆ. ಓರೋರ ಅಜ್ಜಿ ಮಂತೊಂತಿನ ರೆಸಿಪಿ ಲಕ ಮಲ್ಪ ಇಂಚ ಮಂತನ ಡಿಫ್ರೆಂಟ್ ಟೇಸ್ಟ್ ಇಪ್ಪುಂಡು. ಅಟ್ಟಿಲ್ಲ ಕೊನೆಡು ಮಂತಿನ ಕಜಿಪಿಡಿ ಇಲ್ಲಡ್ ಘಮ ಘಮ ಪನೊಂದು ಇಪ್ಪುಂಡು.
ಶೋಕು ಮಿಕ್ಸ್ ಮನ್ಪೋಡು ಚೂರು ಮಿಕ್ಸಿ ತೆಕ್ಕದು ಪಾಡ್ನ ನೀರೆಲ್ಲ ಪಾಡ್ದು ಶೋಕು ಫ್ರೈ ಮನ್ಪೋಡು. ಇತ್ತೆ ಬೇಯ್ಪಾದಿನ ಕಡ್ಲೆನು ಪಾಡ್ದು ಶೋಕು ಮಿಕ್ಸ್ ಮನ್ಪೋಡು. ಯಾನು ಕಡ್ಲೆ ಬೇಯ್ಯರ ದಿನ ಉಪ್ಪು ಪಾಡ್ದಿಜ್ಜಾಂಡು ಅಂಚ ನನ ಉಪ್ಪು ಪಾಡೋಡು. ನಿಕ್ಲು ಬೋಡಾಂಡ ಫಸ್ಟಿಗೆ ಉಪ್ಪು ಪಾಡೋಲಿ. ಉಪ್ಪು ಪಾಡ್ದು ಸ್ವಲ್ಪ ಎನ್ನೊಡ್ಸಿ ಪಾಡುವೆ. ಉಪ್ಪು ಪಾಡಿಯವೆ. ಕಡಲೆ ಪಾಡ್ದಲ ಶೋಕು ಮಗ್ತದೆ ಕೊದಿಪಾವಡು. ಚೂರು ಪೊರ್ತು ಲೋ ಫ್ಲೇಮ್ ಉಡೆ ಫುಲ್ ಮಿಕ್ಸ್ ಚೂರು ಪೊರ್ತು ಮಿಕ್ಸ್ ಮಂತದು ಅವೆರ್ದು ಕೈಕ್ ಒಂಜಿ ಮುಚ್ಚಳದಿದು ಅಡೆಗೆ ಒಂಜಿ 2 ಮಿನಿಟ್ಸ್ ಡ್ರೈ ಆಯರೆ ಬಿಡೋದು. ಸಾಧಾರಣ ಡ್ರೈ ಆವೊಂದು ಬತ್ತಂಡು ನಾನು ಒಂಜಿ ಮುಚ್ಚಳ ಮುಚ್ಚಿದು ಒಂಜಿ 2 ಮಿನಿಟ್ಸ್ ಬಿಡೋಡು. 2 ಮಿನಿಟ್ಸ್ ಫುಲ್ ಡ್ರೈ ಆತಂಡು ಸುಕ್ಕ ಆತಂಡು. ತೂಲೆ ಕಡಲೆ ಸುಕ್ಕ ರೆಡಿ. ಎನ್ನ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮನ್ಪಲೆ, ಬೊಕ್ಕ ಎನ್ನ ರೆಸಿಪಿನ ಶೇರ್ ಮನ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.